ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಫ್ರೆಂಡ್ಸ್, ನನಗೆ ಬುಧವಾರ ನನಗೆ ಗೊತ್ತಿದ್ವಿ ಲಾಂಗ್ ಟಾಪ್ ಒಂದು ಕನ್ಪೇರು ಸರಿ ಗೊತ್ತಿದ್ವಿ ಇವತ್ತು ಶೋ ಕೊಂಡತ್ತೆ ಒಂದು ಲಾಂಗ್ ಟಾಪ್ ಲೆಕ್ಕ ಲಾಂಗ್ ಅದೊಂದಲ್ಲ. ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಇನ್ನು ಶುಕ್ರವಾರ ಅಂಗನವಾಡಿಗೆ ಹೋಗೋಣ, ಬಾಲ್ಯದ ಫುಡ್ ಕೊಂಡು ಇಂದು ಮುಲ್ಪದ ನಾಯಿಲ್ಲ ಮುಲ್ಪದ ಕೋರಿಲ್ಲ ಭಾರಿ ಫ್ರೆಂಡ್ ಎಂದು ಒಟ್ಟಿಗೆ ನುಪ್ಪುನೆ ಎಂದು ರಡ್ಡು ನಾಯಿಲ ಕೋರಿಲ್ಲ ಒಟ್ಟಿಗೆ ಬೋಂದು ಉಪ್ಪುಂಡು ಅಂಗನವಾಡಿಗೆ ಎತ್ತಿಯ ಇಂದು ಅಂಗನವಾಡಿ ಇಂಕಲ ಬಾಲೆಂದ ಫುಡ್ಡುಗಳ ಬರ್ತನೆ ಅಡ್ಮಿಷನ್ ಮಾಡ್ತಿರ್ತೇನೆ ಬಾಳೆ ಸೇರಿಸೋದಿಚ್ಚಾನ ಅಲ್ಪ ತಪ್ಪೋದು ಬರೋದಿಲ್ಲ ಬಾಯಿ ಬಲಿಪುನೆ ಸಾದಿರು ಸಾದಿರು ಪೋನ ಎರನೇ ಇರ್ತದೆ ಇಂಕೆ ತುಂಬ ಪಯರ್ನೇ ಹುಡ್ತದೆ ಇವತ್ತು ಬೇರೆ ಬರೋದಿಲ್ಲ. ಗುಡ್ಡದ ನಡುಟೆ ಒಂದು ಸಾದಿ ತೊಮಿತ್ತು ರೋಡ್ಗೆ ಹೋಗಿ ವಿದ್ಯೆ ನೆಟ್ಟೆ ಹೋಗಿ ರೋಡ್ ಇದ್ದಾನ ತುಂಬ ನೆಟ್ಟನೆ ಹೋಗ್ತಾನೆ ರೋಡ್ ಆದ ಎಲ್ಲ ಹೋಗ್ತೇನೆ ಅಂತ ಬಲ್ಲೆ ಗಿಂಜಿಗೆ ಹೋಗ್ತಾನೆ. ಏನು ಬಂಗುರದ ಕಜಿಪು ತೋಜಾದಲೆ ಅಪಗರ ತೋಜಾದೆ ಒಂಚೂರು ಚೇಂಜ್ ಉಂಟು ತಾರಾಯಿ ಒಂಚೂರು ಪುಳಿ 2 ಟೇಬಲ್ ಸ್ಪೂನ್ ಕೊತ್ತಂಬರಿ 1 ಟೇಬಲ್ ಸ್ಪೂನ್ ಜೀರಿಗೆ 4 ಮೆತ್ತೆ ಎಡ್ಡೆ ಮುಂಚಿ 4 ಉದ್ಯದಂತೆ ಮುಂಚಿ ಉದ್ದದಂತೆ ಮುಂಚಿ ಮಂಜಲ್ ನೀರುಳ್ಳಿ ಒಂಚಿ ಕಂಡೆ ಬೆಳ್ಳುಳ್ಳಿ ಮತ್ತು ಕಲ್ಲಿಗೆ ಪಾಡ್ದು ಕಡೆಯನ್ನುಂಡು ಗ್ರೈಂಡರ್ ಇತ್ತೆ ಮಸ್ತ್ ಮೀನುಂಡು ಬರ್ಪುನತೆ ಊರ್ದ ಬಯ್ಯಾನಾಗ ಮಸ್ತ್ ರೇಟ್ ಕಮ್ಮಿಲುಂಡು ಅಂಚಂದು ಮೀನು ಜಾಸ್ತಿ ಕಜಿಪಿತ್ತೆ ಜಾಸ್ತಿ ಬಂಗುಡೆನೆ ಬರ್ಪುನೆ ಬಯ್ಯಾನಾಗ ಈತ ಕಡೆದಾಂಡು ಅರೆಪೊದೆತ್ತು ತೀರ್ತಾನೆ ಇಂಕ್ ಮೀನು ಕೊದಿಪನಾಗ ಬೀಡಿದೆಪ್ಪೆ ರಾಯ್ಜಿ ದುವೆ ಬಂಗುಡೆ ಅರೆಪುಗು ಇಂತ ಶುಂಠಿ ಕಾಯಿ ಮಿಂಚಿ ಟೊಮೆಟೊ ಚೂರು ಕೊತ್ತಂಬರಿ ಸೊಪ್ಪು ಇತ್ತೆ ಬಂಗುಡೆ ರವೆ ಫ್ರೈ ಮನ್ಪುನೆ ಚೂರು ಮುಂಚಿದೊಡಿ ಮಂಜಲ್ ಉಪ್ಪು ಕಾರ್ನ್ಫ್ಲವರ್ ಚೂರು ಗಾರ್ಲಿಕ್ ಜಿಂಜರ್ ಪೇಸ್ಟ್ ಕರಿಬೇವು ಸೊಪ್ಪುನು ಎಳ್ಳೆಣ್ಣೆ ಮೂರ್ದು ಪಾಡ್ನೆಟ ಕಮ್ಮೆನ ಚಾದು ಮಿಕ್ಸ್ ಮನ್ಪುನೆ ಮಿಕ್ಸ್ ಮಂತದೈತೆ ಮತ್ತು
ರವೆ ವರಕಾದ ದೀಪನೆ ರವೆ ಫ್ರೈ ರೆಡಿ ಆಗಿ ಟೇಸ್ಟ್ ಆಗಿ ಬಂಗುಡೆ ರೇಸಲ ಬಂಗುಡೆ ಫ್ರೈಲ ಇತ್ತೆ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಎಂಚ ಮನ್ಪುನೆ ತೋಜಾಂಡ್ಲ ಇದು ಜಿಂಜರ್ ಒಂತೆ ಶುಂಠಿ ಜಾಸ್ತಿ ಬೆಳ್ಳುಳ್ಳಿ ರಡ್ಡ್ ಕಾಲಂಡ್ ಬೆಳ್ಳುಳ್ಳಿ ತಂಡ ಒಂಜಿ ಐದು ಒಂತೆ ಕಮ್ಮಿ ಶುಂಠಿ ನೋಡು ಐಕ್ ಒಂತೆ ಲಿಂಬೆ ಪುಂಟೋಡು ಚೂರು ಉಪ್ಪು ಪಾಡೋಡು ನಮ್ಮ ಫ್ರಿಡ್ಜ್ ದೀಪುಂಡ ಚೂರು ನೀರು ಪಾಡಲಾವು ಇಂಚ ದೀಪುಂಡ ನೀರು ಪಾಡಿರ ಬಲ್ಲಿ ಇಂಥ ವೀಡಿಯೋ ಇಷ್ಟ ನಂಗೆ ಲೈಕ್ ಮನ್ಪುಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೆಲ್ ಐಕಾನ್ ಕ್ಲಿಕ್ ಮನ್ಪುಲೆ.